Hi guys, welcome back to my channel. ಈತ ವಿಷಯದ ಪಂಡ ನಂಜಿ ರೆಸಿಪಿ ಮಂತೊಂದುಲ್ಲೆ ಓ ರೆಸಿಪಿ ಪಂಡ ಪನ್ನೀರ್ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಫಸ್ಟ್ ಟೈಮ್ ಅನ್ಪುನ ಬಲೆ ಗೈಸ್ ಮಲ್ಪುಗ ಎಂಚಾಪುಂತುಕ ಬಲೆ ಮಲ್ಪುಗ ಎಂಚಾಪುಂತುಕ ಸ್ಟಾರ್ಟ್ ಪನ್ನೀರ್ ಬರ್ತದೆ ನಂದಿನಿ ಸೊ ಫಸ್ಟ್ ನೆನ್ನೈತೆ ಪೀಸ್ ಮಲ್ಪುಗ ಒಂದು ಏತು ಪಂಡ 500 grams like around it 200 something 250 or something anchundu 500 gram okay rough undu paneer so telu budavadi ಗೊತ್ತಿಚ್ಚಿ ಇದು ಯಾವತ್ತು ದಪ್ಪ ಕೊಡಂದು ತೂಕ ಯಾವ್ದೇನಿವೆ इतनेक काश्मीर चिल्ली पौडर एंड साल्ट पाड्ದು ಶೋಕು ಮ್ಯಾರಿನೇಟ್ ಮನ್ಪೊಡು ನೆಕ್ಸ್ಟ್ ಒಂಜಿ ಪ್ಯಾಂಡ್ ಲೋ ಫ್ಲೇಮ್ಡ್ ದೀದು ಬ್ಯಾಡ್ಗೆ ಮೆಣಸು ಪಂಡ ಕೆಂಪು ಮುಂಚಿ ಅದನ್ನು ಫ್ರೈ ಮಂತಂದಿಲ್ಲ ಅದೋಡು ಬೆಚ್ಚಾವಡು ನೆಕ್ಸ್ಟ್ ಅಂತ ಬರ್ಡ್ ಸೊಪ್ಪು ಬೊಕ್ಕ ಜೀರಿಗೆ ಬೊಕ್ಕ ಗೋಡಂಬಿ ಕೊತ್ತಂಬರಿ ನೆಲ್ಲ ಅಂಚನೆ ಫ್ರೈ ಮಂತಿಗೆ ಇತ್ತೆ నేను ಮಾತೆಲ್ಲ ಮಿಕ್ಸಿ ಜಾರ್ಗೆ ಪಾಡ್ದು ಗ್ರೈಂಡ್ ಮನ್ಪುಗ ನೆತ್ತೊಟ್ಟಿಗೆ ಗ್ರೈಂಡ್ ಮನ್ಪುನಾಗ ನಿಕುಲು ಆ್ಯಡ್ ಮನ್ಪೊಡು ಎಡ್ಡೆ ಮುಂಚಿ ಪುಳಿತ ನೀರು ಮೆತ್ತೆ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಸೊ ಒಂಜಿ ಚಿಟ್ಕಿಡು ಒಂಜಿ ಥಿಕ್ ಆಯ್ನ ಪೇಸ್ಟ್ ರೆಡಿ ಉಂಡು ನೆಕ್ಸ್ಟ್ ಆ ಗ್ಯಾಪ್ ಯಾನು ಪೈನಾಪಲ್ ಮೂಡ್ದು ಅವಿತ್ತ ಒಂಜಿ ಜ್ಯೂಸ್ ಮಂತೊಂದುಲ್ಲ ನೆಕ್ಸ್ಟ್ ಒಂಜಿ ಪ್ಯಾನ್ಗ್ ಗೀ ಪಾಡ್ದು ಏತ್ ಬೋಡ ಅದು ಪಾಡ್ದು ಪನ್ನೀರ್ದು ಏನು ಪೀಸ್ ಮಂದಿತ್ತ ಅಯ್ನ ಸಿಂಗಲ್ ಅದು ಒಂಜಿ ದಿಯೊಂದು ಬರ್ಪೆ ಒಂತ ಬರ್ತನಗ ಬ್ರೌನ್ ಆಗಿ ಬೊಕ್ಕ ಏನು ಮಾತೆಲ್ಲ ಉಲ್ಟಾ ಮಲ್ತೊಂದು ಬರೋಡು ಬಿಕಾಸ್ ಟೂ ಸೈಡ್ಲ ಕರೆಕ್ಟ್ ಕಾಯೋಡು ಸೊ ಇತ್ತಂದು ಕಾಯ್ದನು ಸೊ ನಾನು ಇತ್ತಂಜಿ ಪ್ಲೇಟ್ಗೆ ಪಾಡ್ವೆ ನೆಕ್ಸ್ಟ್ ಇತ್ತನೊಂದು ಪ್ಯಾನ್ ದೆತ್ತೊಂದು ಐಕೊಂತೆ ತುಪ್ಪ ಪಾಡ್ದು ಚಾಪ್ ಮಂತಿನ ಆನಿಯನ್ ಪಾಡ್ದು ಫ್ರೈ ಮನ್ಪೆ ನೆಕ್ಸ್ಟ್ ಇತ್ತೆ ನಮಗೆ ಗ್ರೈಂಡ್ ಮಲ್ತಿನ ಮಿಕ್ಸ್ಚರ್ದು ಅದೊಂದು ಪೇಸ್ಟ್ ಅವೇನು ಇದಕ್ಕೆ ಪಾಡ್ದು ಶೋಕ್ ಫ್ರೈ ಮನ್ಪುಗ ನೆಕ್ಸ್ಟ್ ಇತ್ತು ಒಂಚೂರು ಕೊಜಪ್ಪು ಆ್ಯಡ್ ಮನ್ಪೊಡು ಕೊಜಪ್ಪು ಆ್ಯಡ್ ಮಂತಿನ ರಭಸಡ್ ಏನು ಡ್ರೆಸ್ಸಿಗೆ ಅರ್ಧಾಂಡು ತಿರ್ತಾರ್ದಾಂಡು ಗ್ಯಾಸ್ಗೆ ಅರ್ಧಾಂಡು ಟೋಟಲಿ ವೇಸ್ಟೆಡ್ ಶೋಕು ಫ್ರೈ ಮಲ್ತಿ ಬೊಕ್ಕ ಯಾನು ಗೋಡಂಬಿ ಫ್ರೈ ಮಲ್ತಿತ್ತಿನ ಗೋಡಂಬಿ ಚೂರು ಪಾಡೋದಲ್ಲ ನೆಕ್ಸ್ಟ್ ಇತ್ತು ಲಾಸ್ಟಿಗೆ ಐತ ಪನ್ನೀರ್ ದಾದನ ಮಲ್ತಿತ್ತ ಫ್ರೈ ಐನ ಪಾಡೋಡು ಬೊಕ್ಕ ನಮ್ಮ ಮಿಕ್ಸ್ ಮನ್ಪೋಗಿತ್ತೆ ಮಾತೆಲ್ಲ ನೆಕ್ಸ್ಟ್ ಇತ್ತನಕ್ಕೆ ಆ್ಯಡ್ ಮಂತೊಲ್ಲ ಕರಿ ಲೀವ್ಸ್ ಬೇವ್ರೆ ಸೊ ಗೈಸ್ ಪನ್ನೀರ್ ಗೀ ರೋಸ್ಟ್ ಈಸ್ ರೆಡಿ ಅವಸ್ಥೆ
ತುಲೆ ಕೊಜ ಪೂರ ಗುಚ್ಚಿ ತಿನ್ನತುಲು ಒಡೆ ಪೂರ ಗುಚ್ಚಿ ತಿನ್ನಂದು ಇತ್ತೆ ಪನ್ನೀರ್ ಗೀ ರೋಸ್ಟ್ ಮಲ್ಪನ ಆಸ್ತಿಡ್ ಇಂಚ ಪೂರ ಆತನು ಇತ್ತ ಟಕ್ ಅಂದೆನು ಮಾತ ಕ್ಲೀನ್ ಅಂತ ಬರ್ತೇ. ಸೊ ಫೈನಲ್ ಅದು ಟೇಸ್ಟ್ ಅಂತೂ ಸೂಪರ್ ಇತ್ತು. ಎಂಕ ಪನ್ನೀರ್ ಅತಿ ಇಷ್ಟ ಆಪುಜಿ ಬಟ್ ಬೇತೆ ಹಾಕಲು ತಿನ್ನಕಲು ಶೋಕ್ ಇತ್ತನು ಶೋಕ್ ಆತನು ಪಂಡೇರು.